ನಾಗಮಂಡಲದ ಒಟ್ಟಿಗೆ ಬ್ರಹ್ಮಮಂಡಲ ಅಂದೊಂದು ವಿಚಾರ ಬರ್ಕೊಂಡು ಅದು ಆಯ್ತು ಎಂಚಗಂಡ ಈ ಬ್ರಹ್ಮೇರುಡು ಮಸ್ತ್ ವಿಧಾನ ಬ್ರಹ್ಮೇರುಂಡು ಭೂತ ಬ್ರಹ್ಮೇರಂದುಂಡು ದೇವ ಬ್ರಹ್ಮೇರಂದುಂಡು ನಾಗ ಬ್ರಹ್ಮೇರಂದುಂಡು ಈ ಸಾಮಾನ್ಯ ಎಂಚಗಂಡ ಈ ನಾಗಬ್ರಹ್ಮ ಮಂಡಲ అనగా ನಾಗ ದೇವರಿಗೆ ಸಂಬಂಧಪಟ್ಟ ಬ್ರಹ್ಮೇರಿಗೆ ಆಪುಂಡು ಖಾಲಿ ಬ್ರಹ್ಮಮಂಡಲ ಅಂದ ಆಪಿನುಂಡು ನೆಟ್ಟಿ ಎಂಚಗಂಡ ನೆಟ್ಟು ನಾಗಮಂಡಲ ಬಂದ ಮಲ್ಪನಗ ಎಂಕುಲು ನಾಗದೇವರನಲ್ಲ ಬ್ರಹ್ಮೇರ್ನಲ್ಲ ಮೋಣೆ ಮಾತ್ರ ಬರೆದು ఒక ಪರಿವಾರ ಮಂತ್ರಪೂರ್ವಕ ಮಾತ್ರ ಆವಾಹನೆ ಈ ಬ್ರಹ್ಮಮಂಡಲ ಮಲ್ತನ್ನದ ಅದಕ್ಕೆಂದಾಂಡ ಒಂಜಿ ಬ್ರಹ್ಮಸ್ತಾರ ಮಂಡಲ ಕೆಲವು ಪಂಚದೈವ ಅಂದು ಉಪ್ಪುಂಡು ನಾಗೆ ಬ್ರಹ್ಮೆ ರಕ್ತೇಶ್ವರಿ ನಂದಿಗೌಡೆ ಕ್ಷೇತ್ರಪಾಲೆ ಅಂತ ಕೆಲವು ದಿಕ್ಕಡು ಬೊಬ್ಬರಿ ಎಪ್ಪುಂಡು ಕೆಲವು ದಿಕ್ಕಡು ನೀಚೆಲ್ಲ ಅಂದು ಉಪ್ಪುಂಡು ಬ್ರಹ್ಮಸ್ಥಾನ ಪರಿವಾರ ಈ ಬ್ರಹ್ಮಮಂಡಲ ಅಂದಾಂಡ ಅಗಳನ್ನ ಮಾತ್ರ ಚಿತ್ರ ಬರೆದು ಅಗಲಿಗೆ ಬೇತೆ ಬೇತೆ ಆವಾಹನೆ ಮಲ್ತದೆ ಅಗಲ ವಿಶೇಷ ಬೇತೆ ಬೇತೆ ನೈವೇದ್ಯ ಮಲ್ತದೆ ಅಲ್ಪ ಬ್ರಹ್ಮೇರೇ ಪ್ರಧಾನ ಈ ಡೆಕ್ಕೆ ನಂಗೆ ದಾದ ಗಿಡದಲ್ಲಿ ಡೆಕ್ಕೆದಾಗಲು ಆಗಲು ಕೆಲವು ಮಂತ್ರ ಪಂಡ್ರೆ ಉಂಡು ಅವು ಕೆಲವು ಗೌಪ್ಯ ಉಂಡು ಕೆಲವು ಪದಗಳು ಪಂಡ್ರೆ ಉಂಡು ನೆತ್ತ ಬಗ್ಗೆ ಇದನ್ನಿಟ್ಟು ಆಲ್ದನಂದೆ ಮಗಳು ಪದ ಬಣರೆ ಉಂಡು ಆ ಪದವನ್ನು ಈ ಬ್ರಹ್ಮ ಪರಿವಾರದ ಪೂರ ಅಗಳಕ್ಕೆ ಬುಡಾಲಕ ಮಂತ್ರಪೂರ್ವಕ ಉಂಡೆಟ್ಟೆ ಅಲ್ಬದ ಪಾಡ್ದನ್ನ ಬರ್ತಾರೆ ಮೂರು ಮಂತ್ರಪೂರ್ವಕ ಉಂಡು ಆ ಮಂತ್ರನ ಪೂರ ಆಗಲು ಬೇತೆ ಬೇತೆ ಈ ಬ್ರಹ್ಮಸ್ಥಾನದ ಪರಿವಾರದ ಆ ರಕ್ತೇಶ್ವರಿ ಬೇತೆ ಮಂತ್ರ ಉಂಡು ನಂದಿಗೋಣ ಬೇತೆ ಮಂತ್ರ ಉಂಡು ಬುಕ ನೆತ್ತ ಕ್ಷೇತ್ರಪಾಲ ಬೇತೆ ಮಂತ್ರ ಉಂಡು ಆ ಮಂತ್ರನ ಪಂಡದು ಅಗಳು ಐಕ ಡೆಕ್ಕೆ ಬಡ್ಕೊಂಡು ಕ್ರಮ ಬೇತೆ ಉಂಡು ಇತ ಮಾತ್ರೆಗಳು ಒಂಜೇ ಲೆಕ್ಕ ಆತು ಇದು ನಾಗಮಂಡಲಗಾನ ನಾಗಮಂಡಲದೇನ ಕ್ರಮ ನೆಕ್ಕ ಆಯಾ ಶಕ್ತಿಗಳಿಗೆ ಐತೈತೊಂದು ಶಬ್ದ ಅಂದುಕೊಂಡು ಈ ಪಂಚವಾದ್ಯ ಬಡ್ತಿ ಲೆಕ್ಕನೆ ಆಗಲ ಐತೈತ ಬೇತೆ ಬೇತೆ ಶಬ್ದ ಮಲ್ತದೆ ಆ ಬ್ರಹ್ಮ ಪರಿವಾರಕ್ಕೆ ತೃಪ್ತಿ ಆಪಲಕ ಮಲ್ತದೆ ಐಟು ಇದಾದ ಗಿಂಡ ಐಟು ಡೆಕ್ಕೆ ಬಲಿ ಆಪುಂಡು ಐಟು ಐಟ್ಲ ನೀರಿನ ಆಲಡದಂಜಿ ಕ್ರಮನೇ ಬೇತೆ ಪುಂಡು ಇದು ಗೆಂಡೆ ಸೇವೆ ಎಂದು ಉಪ್ಪುಂಡು ಕೆಲವು ಇದನ್ನ ಉತ್ತರ ಬದಿಗೆ ಪೋಡುಂದಾಂಡ ಕುಂದಾಪುರ ಪಂಡು ಗೆಂಡೆ ಸೇವೆ ಎಂದು ಉಪ್ಪುಂಡು ಅಲ್ತ ಕ್ರಮನೇ ಬೇತೆ ಅಲ್ಪ ಬ್ರಹ್ಮೇರಂಜಿ ಆ ಭೂತ ಬ್ರಹ್ಮೇರಿಗಾಗಲು ಪೂಜೆ ಕೊರದು ಬೊಕ ಐಕ ದರ್ಶನ ಉಂತನಗಳು ಬೇತಗಳು ಉಂತುವೇರು ಅಪನ ಅಗಳು ಐಕ ದಾದ ಗಿಂಡ ಐಕ ಬೊಡಾಲಕ ಅಲ್ಪ ಆಯ್ತು ಒಂಜಿ ಕ್ರಮಟ್ಟು ಮಲ್ಪೇರು ಅವು ಭೂತಾರಾಧನದ ಒಂಜಿ ಕ್ರಮಟೆ ಬರ್ಪುಂಡು ದೇಗಂಡ ಭೂತಾರಾಧನೆ ಪ್ರಾರಂಭ ಆದ ఒక ನಾಗಾರಾಧನೆ ದೈವ ಈ ವೈದಿಕವಾದ ಬತ್ತನ್ನು ಪಂಪಿನ ಒಂಜಿ ವಿಚಾರ ಉಂಟು.